ಹಾಯ್ ಗಾಯ್ಸ್ ಮಾತೆಲ್ಲಂಚೆಲ್ಲರು ಮಾತೆಲ್ಲ ಸೌಖ್ಯ ಅಂದಿದೆ ಮಾತಿರಿಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪುಲು ಇನಿ ಅನ್ನ ಬೊಳ್ಪುಗೆ ಲಾಗ್ ಸ್ಟಾರ್ಟ್ ಮಂತೆ ಚಾ ಬರಡಾತಿ ಅನ್ನ ಬೇಲೆ ಮತ್ತು ಅಂಡು ಲಾಗ್ ಕಂಟಿನ್ಯೂ ಮನ್ಪುಕನಮ್ಮ ಗೈಸ್ ನಾಗರ ಪಂಚಮಿದ ಸ್ಪೆಷಲ್ ಮಂಜಲ್ ದೇರದ ಗಟ್ಟಿ ಬಲೆ ನಿಕ್ಲ ಚಾ ಬರ್ರದು ಗೈಸ್ ಗಟ್ಟಿ ಅರ್ಧದಿಂದೆವ ಇತ್ತೆ ದೊಜ್ಕೊಂದಿರ್ಲೆ ಮಸ್ತ್ ಪರಿಮಳ ಬರೋ ಇಂತರಿ ಅಂಚೆ ತಿನ್ಕ ಬಂದಾಂಡು ಮೂಲು ಫುಲ್ ತಾರೆ ಬೆಲ್ಲದ ಮಿಶ್ರಣನೇ ಇಪ್ಪುನ ಇದು ಮಸ್ತ್ ಚೀಪೆ ಪುಂಡು ಒಂಚೂರು ಚೀಪೆ ದೂರ ಆಯ್ನ ಹಿಡ್ದಾರ ಎನ್ನ ಎಕ್ಸ್ಪ್ರೆಷನ್ ಅಂಚ ಜಾಸ್ತಿ ಚೀಪೆಜ್ಜಿ ಆವರೇಜ್ ಅದೇ ಗೈಸನ್ನ ಚಾಪರದು ಬೇಲೆ ಮಾತಾಂಡು ಅಮ್ಮ ಒಂಜಿ ತಿಕ್ಕ ಕಲ್ಪ ಪೂಜೆ ಉಂಡು ಇಂಕ್ಲೆ ಟೆಂಪಲ್ ಪೋತುಜಿ ಆ ಟೆಂಪಲ್ ಇನ್ನಿ ರಶ್ ಪಂಡ ರಶ್ ಇಪ್ಪು ಒಂದು ಮುಲ್ಪ ಇಲ್ಲದ ಗಿಟ್ಟ ಒಂಜಿ ತೋಟ ಉಂಡು ಅಲ್ಪ ಊರ್ದಕ್ಲೆ ಬಯಲ್ದಕ್ಲೆ ಮತ್ತು ಬರ್ಪಿರು ಅಲ್ಪ ಒಂಜಿ ಪೂಜೆ ಆಪುಂಡು ಒಂಜಿ ಕಟ್ಟೆಡು ನಾಗನ ಕಟ್ಟೆಡು ಅಂಚ ಅಡ್ಡೆಗೆ ಪೋತಿರಮ್ಮ ಅಂಚ ಅಪ್ಪ ಟೆಂಪಲ್ ಗೋಡೆಗೆ ಪೋತಿರು ಅಂಚ ಏನೋಡು ತಿಲ್ಲಡ್ಲೆ ಅಂಚ ನೆಕ್ಸ್ಟ್ ಟೈಮ್ ಏಪಲ್ಲ ಪೋಂಡ ಯಾನು ವಿಡಿಯೋ ಮಂತ ಪಾಡುವೆ ಟೆಂಪಲ್ದ ಎಂಕ್ಲ ನಾಗರ ಪಂಚಮಿ ದಪ್ಪಗೆ ಯಾನು ಇಡೀ ಮುಟ್ಟ ಪೋತು ನಿಜ್ಜಿ ಪಂಡ ಮಸ್ತ್ ರಶ್ಶೆಲ್ಲ ಇಪ್ಪುಂಡು ಬೊಕ್ಕ ಬೊಳ್ಪುಗೆ ಒಂಚೂರು ಬೇಗ ಪೋಡು ಅಂಚ ಪೋಂಡ್ಲ ಬೊಳ್ಪುಗೆ ಒಂಚೂರು ಬೇಗ ಪೋಡು ಅಂಚ ಎಂಕಲ ಲಕ್ಕನೇ ಲೇಟ್ ಆಪುಂಡು ಇತ್ತೆಂತ ರಜೆ ಆಯ್ತಾ ಅಂಚ ನನ್ನ ನೆಕ್ಸ್ಟ್ ಇಯರ್ ಒಲ್ಲಂಡ ಪೋಂಡ ಖಂಡಿತ ಲಾಗ್ ಮಲ್ಪು ಪಾಡುವೆ ಅಂಚ ಈ ಸರ್ತಿಂಕ್ ಪಾಡ್ರ ಗಾಯ್ಜಿ ಅಂಚ ಬರಿತಿಲ್ಲದ ಅಜ್ಜಿ ಬತ್ತೀರಿ ಉಳ್ಳೇರು ಆಂಟಿ ಉಳ್ಳೇರು ಉಳ್ಳೇರು ಉಲಾಯಿಪ್ಪೇರು ನಿಕ್ಕಿಜ್ಜಲ ಅಂಚ ನಮ್ಮ ಲಾಗ್ ಕಂಟಿನ್ಯೂ ಮನ್ಪುಟ ಅಮ್ಮ ಅಡೆ ಕಟ್ಟೆದಾಡೆ ಬತ್ತೀರು ಪೂಜೆ ಕೆಂಡ ಮಂತ್ರ ಇಡೀ ಕೆಂಡು ಮಂತ್ರ ಹಾಂ ಗೈಸ್ ಪೂಜೆ ಆಂಡು ತೋಜುಂಡು ಜಾಕಟೆ ಬಿಟ್ಟು ಮತ್ತೆ ಏನೋ ಒಂದಿತ್ತು ನಿಕ್ತೆ ಅಂತುಂಡು ಇಂಚ ಪಾಪ ಒಂಜಿ ಬೊಚ್ಚೆಗ್ ಈಗ ಹಾಕದಿರು ಸಮ ಈಗ ನಡಪೆರ ತಿರುಚಿತ್ತೆ ಬಲನ ಇಚ್ಚಿ ಇಂಚ ಜೆತ್ತು ಒಂದು ಕೋಡಿ ಹೊಡ್ತುಕ್ಕ ಜನ ಎತ್ತು ಚಾಲಿತ್ತುಂಡು ಎತ್ತೊಡ್ತುಗ್ಲಕ್ಕೆ ಆರಗ ಸುತ್ತು ಬರೋ ನಿತ್ತು ನೀನು ಲಕ್ಕೆರ್ನ ತಿರುಜಿ ಎಂಕ್ಲ ಹತ್ತು ಬುಚ್ಚೆ ಎಂಕ್ಲ ಹತ್ತನ್ನ ಎಂಕ್ಲ ಇಲ್ಲ ಬತ್ತನ ಎಂಕ್ಲ ಹಾಕ್ಯಾರ ಹೋಗುಜ ಅವು ಬುಚ್ಚೆ ಗಡಪತಿ ಗಲೀಜು ಅಂತಂಡ ಅವು ಗುಂಡ ಹಾಕ್ಯಾರ ಹೋಗುಜ ಈಗ ಸಮ ಪೆಟ್ಟು ಬಿಡ್ದುಂಡು ದೈ ಪುಚ್ಚುದಿಲ್ಲ ಇರೋ ಹಾಕಿದ್ನ ಮುಲ್ಪತ್ತುಲಿ ಬೇನೆ ಮುಟ್ಟುಂಡೆ ಅಜಿ ಪಾಪ ಇತ್ತು ಮಸ್ತ್ ಇತ್ತೆ ಮುಟ್ಟುಂಟ ಪೊಡಿಗೆ ಬುಂಡಿ ಪೇರುದಾಯ್ತು ಅನ್ಪೇರಂದು ಗಾಯ ಆತುಂಡು ಪಾಪ ಗೈಸ್ ಅಮ್ಮಲ ಮೆತ್ತಿರ್ಲಾರ್ದಕ್ಕೆಲ್ಲ ಬರೋ ಅಂತುಲ್ಲೇರು ತುಲಿ ಬತ್ತೀರು ಆರು ಪಾತಿರೊಂದು ಬಂದಾಗ ಎಲ್ಲ ಬಲ್ಪ ಬುಣ ಅಂತ ಬತ್ತಿರಲಿ ಹತ್ತೆಲ್ಲ ಗೈಸ್ತಲ್ಲಿ ಪ್ರಸಾದ ಅಂತ ಬಂತದ್ದು ಎಡ್ಕೊಂತ ದಿತ್ತೇವೆ ಮುಕ್ಕಂಜಿ ಆ್ಯಪಲ್ ಉಂಡು ನಮಕ್ಕಂದು ಬಡ ಇನ್ನೂ ತಿನ್ಕ ಗೈಸ್ ಯಾನ ತೋಟ ಪೋಂದುಲೆ ಇತ್ತೆ ಎನ್ನ ಸೀರಿಯಲ್ ಸ್ಟಾರ್ಟ್ ಆಯ್ರಂಡು ನಯನಿ ಸೀರಿಯಲ್ ಏನು ತೂಪೆ ಅಂಚ ಅವು ಸ್ಟಾರ್ಟ್ ಆಯ್ರ ಒಂಜಿ 10 ನಿಮಿಷ ಉಂಡು ಅಂಚ ಐಕದುಂಬು ಅಮ್ಮ ತೋಟ ಬತ್ತೀರ ಅಂಚ ಅರ್ನಗಿರೋ ಏನ ಪೋಡು ಅಂಚ ಅಮ್ಮ ತೋಟ ಇನ್ನೊರ ಪೋಂದಿತ್ತೆ ಅರ್ನಗಿರವಿ ಅಂಚ ಪೊಯ್ ಒಳ್ಳೆ ಇರ್ತಕ್ಕ ಇನ್ನಿದೊಂಬುಂಡು ಇನಿ ಮುಟ್ಟು ತುಜಿಕೊಂಡೆ ದರ್ಬರ್ಟ್ ಪೆರೆದಿಪ್ಪೆ ಇನಿ ಮುಟ್ಟು ತುಜಿತ್ತು ಕಬಯ್ಯ ಮುಟ್ಟ ತುಂಬಿತ್ತನ ಲೆದ ಮನ್ಪುಗ ಬುಕ್ಕ ಕೆಲವುದಕ್ಲು ಏನಡ ಕ್ವಶನ್ ಕೇಂದ್ರ ದಾದ ಪಂಡ ವಾಯ್ಸ್ ಓವರ್ ಮನ್ಪುನ ಏರು ಬುಕ್ಕ ಅವು ವಾಯ್ಸ್ ಚೇಂಜ್ ಉಂಡುಲ್ಲ ಪಂಡರು ಬಟ್ ವಾಯ್ಸ್ ಅವು ಎನ್ನವೇ ಯಾನೇ ವಾಯ್ಸ್ ಓವರ್ ಮನ್ಪೆ ನಿಕ್ಲೆಗ್ಲ ಓಡಿತನ ಬನ್ನಿ ಯಾನರ ಪಕ್ಕ ನಿಂತನ ಅಂದು ಏನೋ ಬೆಂಡು ಬುರ್ನದಿವು ಪೋರ್ತು ಲೋಕ ಜಿಂಕ್ ಜೀವಾಗ ಇಟ್ಟಿತ್ತು ಅಂಚ ವಾಯ್ಸ್ ಓವರ್ ಮಲ್ಪೆಯನ ನಿಕ್ಲೆಗು ಒಳ್ಳಂಡ ಬೋಡಿತ್ತಿಂದ ಪನೊಲಿ ಬರ್ಡೇ ವಿಶಸ್ ಅದನ ಪೆನೆರಗಿತ್ತನ ಪನೊಲಿ ಬುಕ್ಕದ ಪಂಡ
ವಾಯ್ಸ್ ದಾನಿ ಚೇಂಜ್ ಅನ್ಪರತಾ ಇತ್ತೆ ನ್ಯೂಸ್ ಆ್ಯಂಕರ್ನಗ್ಲಾತೆ ಇತ್ತೆ ನಾರ್ಮಲ್ ಅದು ಪಾತೆರ್ನಾಗ ಎಂಚೆಪ್ಪುಂಡು ಇತ್ತೆ ಒಂಜಿ ಪೋಸ್ಟರ್ಗೆ ವಾಯ್ಸ್ ಕೊರ್ನಾಗ ಎಂಚೆಪ್ಪುಂಡು ಒಂಚೂರು ಎಕ್ಸ್ಪ್ರೆಷನ್ ಕೊಡ್ದು ಪಾತಿರ್ವೇರು ಅಂಚನೆ ಯಾನೊಂಚೂರು ಜಾಸ್ತಿ ಎಕ್ಸ್ಪ್ರೆಷನ್ ಕೊಡ್ದು ಪಾತಿರ್ವೆ ಏನ ನಾರ್ಮಲ್ ವಾಯ್ಸ್ ಗೊತ್ತುಂಡದು ಎಂಚುಂಡು ಬಂದು ಅಂಚ ವಾಯ್ಸ್ ಚೇಂಜ್ ಅಂತ ಕೇಂಡು ಯಾನು ಫಸ್ಟ್ ಒಂಜಿ ತುಳುನಾಡುದ ಒಂಜಿ ವಾಯ್ಸ್ ಮಂತಿತ್ತೆ ಐಕ್ ಎನ್ನ ಕಾಲೇಜ್ದಾಗಲು ನಂಬುದೇ ಇಜ್ಜಂಡು ಪಂಡ ಯಾನು ವಾಯ್ಸ್ ಮನ್ಪೆ ಎನ್ನ ವಾಯ್ಸ್ ಅವು ಪಂದು ಏರ್ಲ ನಂಬುದು ಇಜ್ಜಂಡು ಅಂಚ ನೆಕ್ಸ್ಟ್ ನಿನ್ನ ವಾಯ್ಸಂದೇ ಗೊತ್ತಾಪುಜಿ ಅಂಚೆಂಚ ಅಂತ ಪಂದು ಒಂದಿತ್ತೀರು ಬುಕ್ಕ ಪಂಡೆ ಅವು ಎನ್ನವೇ ವಾಯ್ಸ್ ಬಂದು ಪಂಡೆ ಬುಕ್ಕ ನೆಕ್ಸ್ಟ್ ಅವು ಎನ್ನ ಫಸ್ಟ್ ಟ್ರೈ ಏನಾರ ಜಸ್ಟ್ ಟ್ರೈ ಮಂತ್ನಾತೆ ಎಂಚಾಪುಂಡು ಬಂದು ಮಾತೆಲ್ಲ ಶೋಕಾಪುಂಡು ಬಂದಿರಾ ಐಕ್ ದಾಯಿ ಮನ್ಪುನ ಬೊಡ್ಚಿ ನಮ್ಮಲ್ಲ ಒಂಜಿ ಮನ್ಪುಗ ಬಟ್ ಇನ್ನವೇ ಒಂಜಿ ಇನ್ಸ್ಟಾ ಪೇಜ್ ಅಂತ ಎತ್ತು ಮಂತುಜಿ ಪೂರಲ್ಲ ಇಪ್ಪಡು ಬಂಡದು ಒಂಜಿ ಅಕೌಂಟ್ ಮಲ್ತೆ ಬಟ್ ಎನ್ನ ರಡ್ಡಿ ಇನ್ಸ್ಟಾ ಅಕೌಂಟ್ ಉಂಡು ಕೆಲವದಕ್ಲಿಗೆ ಏನೋ ಇತ್ತು ರಡ್ಡಿ ಇನ್ಸ್ಟಾ ಅಕೌಂಟ್ ಉಂಡು ಅಂಚೆ ಬಂದು ಅಂದೇನ ರಡ್ಡಿ ಇನ್ಸ್ಟಾ ಅಕೌಂಟ್ ಉಂಡು ಬಟ್ ಪರತ್ತಿ ಏನು ಯೂಸ್ ಮಂತ್ನ ಕಮ್ಮಿ ಈಗ ಪೋಪುನ್ನೇ ಪೂವೆಗೊರ ಪುನ್ನಮೆಗೊರ ಅಂಚ ವಾಯ್ಸ್ ಓವರ್ ಏನು ಮನ್ಪೆ ವಾಯ್ಸ್ ನಿಕ್ಲಿಗೆ ಚೇಂಜ್ ಕೇಳು ಬಟ್ ಅವು ಎನ್ನವೇ ವಾಯ್ಸ್ ನಿಕ್ಲಿಗೆ ಹೋಲಾಂಡ ವಾಯ್ಸ್ ಓವರ್ ಮನ್ಪರೆ ಇತ್ತಂಡ ಈ ಜನ ವಾಯ್ಸ್ ರೆಕಾರ್ಡಿಂಗ್ ಮನ್ಪೊಡುಂದಿತ್ತನ ಕಾಂಟ್ಯಾಕ್ಟ್ ಮನ್ಪೊಡಿ ಇನ್ಸ್ಟಾಗ್ರಾಮ್ ಲಿಂಕ್ ಏನು ಡಿಸ್ಕ್ರಿಪ್ಷನ್ ಪಾರ್ದೆ ಕಾಂಟ್ಯಾಕ್ಟ್ ಮನ್ಪಲಿ ಅಂಚ ಆತೆ ಬಂದ್ರಾಗಿದ್ನ ಈಗ ಅವರಪ್ಪ ನೆನ್ಪಂಡು ಕೋಡೆಲ್ಲ ಇರೋಕೆಂಡಿರು ಅಂಚ ಇನ್ನಿಲ್ಲ ಇರೋಕೆಂಡಿರು ಒಂದು ನಾಗರ ಪಂಚಮಿದ ಅದನ್ನ ಏನು ಪಾಡ್ದಿರ್ತದ ಐಕ್ ಕಮೆಂಟ್ ಹೊತ್ತುಂಡು ಅಂಚೆ ಏನು ಪನ್ನ ಬುಕ್ಕ ಎಂಕ್ ರಡ್ಡಿನ ಕರಿತು ಬನ್ನಿರ ಎಂಕ್ ಮರತು ಹೋಗ್ಂಡು ಎಂಕ್ ಕಿತ್ತದವೇ ಬುಕ್ಕ ಮರತು ಹೋಗ್ಂಡು ಅಂಚ ರಪ್ಪ ಬಂಡದು ಉಂಟರ ಗಲೀಜದ ಅಂಚ ಏನು ಮಾತಲತಿ ಏನು ಬುಕ್ಕ ನೆಕ್ಸ್ಟ್ ಮಂಪೆ ಅಂಡತ್ತು ಮರತು ಬಿಡುತ್ತೆ ಅಂಚ ನನಂಜಿ ಬಂಡದು ಬಿಡ್ಕ ಅಂಡು ಅಂಚ ಪನ್ನ ಅಂಚ ಅಮ್ಮಲ ತಿಕ್ಕಿರು ಅಮ್ಮನೊಟ್ಟು ಸೀದಾ ಪೋಂದಿಲೆ ಅಮ್ಮಗೊಂಜಿ ಬೊಂಡ ತಿಕ್ಕುತ್ತಾನೆ ತುಜಿ ನಂಗೆ ಪೋಂದಿಲ್ಲಿರು ಅಂಚ ಪೋಂದಿಲ್ಲ ಅಮ್ಮ ಗೊತ್ತಂಡು ಅಮ್ಮ ಸುಳಿಯು ತಿಕ್ಕುతుంది ಏನು ಪನಂದೆ ಇತ್ತೇರ್ನ ಫೇವ್ರೇಟ್ ನಯನಿ ಸೀರಿಯಲ್ ಸ್ಟಾರ್ಟ್ ಆಂಡು ಅಂಚ ಬಿಸ ಪೋಂದಿಲ್ಲೇರು ಪಾತಿರೊಂದು ಇಜ್ಜರು ಅಂಚ ಪೋಂದಿಲ್ಲೇರು ಅಂಚ ನಾನು ವನಸ ಹೊಡತೆ ಕೋಡೆ ತೌತೆ ಹಚ್ಕೊಂಡು ಕೋಡೆ ಮಧ್ಯಾಹ್ನ ಮಲ್ತಾನ ಇನಿ ಮಧ್ಯಾಹ್ನ ಮುಟ್ಟ ಬರ್ತಂಡು ಅಂಚ ಇನಿ ಬಲ್ಪು ರೊಟ್ಟಿ ಮಲ್ತದ್ದು ನಮಗಿತ್ತು ಇನಿ ಒಂದು ಆತ ಗಟ್ಟಿ ಆತ ಅಂಚ ಇಕ್ಕದೆಲ್ಲ ಸಾಂಬಾರು ಬಡ್ಚದ ಅಂಚ ಒರಿಂಡು ಕಜಿಪು ಮಧ್ಯಾಹ್ನ ನನ್ನ ಕತ್ತಲಿಗೆ ಮನ್ಪಡತಿ ಅಂಚ ಓಕೆ ಗೈಸ್ ಯಾನು ಬುಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡ್ತಾವ ಬಾಯ್ ఇక్కడ పేరుకొండ ఆయన పాత్ర ఎక్కువ ఉంది లేదమ్మ అమ్మ ఆపజిల్లదగ్ల ನೀರು ದೇತವರ ಹೊತ್ತಿರು ಎಂಕ್ಲಿಗೆ ನೀರಿಜ್ಜಿ ಎಂಚ ನೀರು ಕಂತಾರ ಹೊತ್ತಿರು ಕೈಸಮ್ಮ ನೀರು ದೇತವರ ಹೊತ್ತಿರು ಅಂಚ ಈ ಮರಿಯಲೆಲ್ಲ ನೀರು ಹರಿದು ಸಮಸ್ಯೆ ಅಂತ ಯಾರನ್ನ ತಿರುಪೇರು ಅಂಚ ದದ ಪಂಡ ಕೆರೆತ್ತ ಒಂದು ದದ ಫುಟ್ಬಾಲ್ ನೆನಪಿರತ್ತ ಹೌದು ಅದನ್ನು ಪೋತುಂಗೆ ಅಂಚ ಐನೂರನೇ ಪಾಡ್ತೀರು ಅಣ್ಣ ನನ್ನ ಮನ್ಪೆರ ಇರ್ತದೆ ಅಂಚ ಆಕಳು ಇತ್ತನೇಟು ನೀರು ಕೊಡ್ತೀರು ಆಕಳ ಪ್ಲೇಸ್ ಬಾಕಿದಾಗಲಿ ಇತ್ತದಂಡು ಕೊಡ್ತಾಯಿರು ನೀರು ಎತ್ತು ಪಣ್ಣೊಂದ್ಸರ ಅನ್ನ ಉಳ್ಳಾಡ್ತಲೆ ಆಕಳತಿ ಹೆಲ್ಪ್ ಮಾಡ್ತಾರೆ ಮಸ್ತ್ ಅಂಚ ಆಕಳು ಒಂಜಿ ನೆರೆ ಕರೆಕ್ಟ್ ಇಡ್ಡೆ ಇಡ್ಲೇರು ಅಂಚ ಬುಕ್ಕ ಏನು ಆಕಳ ಮಾತ್ರ ಏನು ಊರುಡು ಎಂಕ್ಲ ಒಂಜಿ ಬೈಲ್ಡ್ ಜಾಸ್ತಿ ಪಾತಿರ್ನಂಟ ಒಬ್ಬಂಡ ಏನು ಬೇಕು ಏಡ್ಲ ಪಾತಿರ್ಡು ಲಾಪುಜಿ ಅಂಚ ಅಕಲ್ಡ ಏನು ಮಸ್ತ್ ಪಾತಿರು ಒಬ್ಬಂಡ ಏನು ಬೇಕು ಏಡ್ಲ ಪಾತಿರ್ಜಿ ಅಂಚ ಅಡಿ ಬಗ್ಗೆ ಒಂದು ಹೋಗ್ನ ಅಡಿ ಬಗ್ಗೆ ಒಂದು ಸರ್ಪನ ಪ್ಲೀಸ್ ಆಂಡು ನೀರು ಕೊಟ್ಟದ್ದು ಮತ್ತೆ ಬೇತದ ಅಲಜ್ಜಿ ಅದರ ತೂಕ ನೈಟ್ಲ ವೀಡಿಯೋ ಕಂಟಿನ್ಯೂ ಮಂತೆ ಆಂಟ ಇತ್ತಂಡ ಐತೆ 7 ಗಂಟೆದಲ್ಲೇ ವೀಡಿಯೋ ಎಂಡ್ ಮನ್ಪುಡುಂದಲ್ಲೇ ದಾದಾಪನ ಗೊತ್ತಾಗ್ಮತ್ತ ಇಂಚ ತರೆಗಟ್ಟದು ಜೀವನ ಲಕ್ಕದು ಹೇಳಿತ್ತ ಬೀಳದೆಲ್ಲ ಕೂಚು ಟೆಂಪಲ್ ಹಿಡಿದೈತೆ ದಾದಂತಜೆ ಪಲ ಭಜನೆಯನ್ನು ಹೊಂದಿಕೊಂಡು ಟೆಂಪಲ್ ಹಿಡಿದು ಹೊಲ್ತುಂದತಜೆ ಹಾಂ ತಜ್ಪನೆ ಮಲ್ಲ ಇಡಲಿ ಇಂದು ಒಂಜಿ ಟೈಮ್ ಮುಟ್ಟೆಂಕ್ಲ ಪೆತ್ತೆಪ್ಪನಾಗ ಅಮ್ಮ ಪೇರು ಮಾಡಿದು ಈ ಒಂಜಿ ಜನಕ್ಕೆ ಪೇರು ಕೊಡ್ತು ಈ ಒಂಜಿ ಪಾತ್ರ ಅಂದೆ ತೊನ್ನ ಹಾಂ ಇತ್ತೆತ್ತು ಸುಮಾರು ಸಮಯ ದುಂಬು ಪಂಡ 8 ವರ್ಷ ಅಮ್ಮ 10 ವರ್ಷ ಬಿರೋದು
ಗೈಸ್ ಫೈನಲಿ ನೀರು ಬರ್ತದೆ, ನೀರು ಬರೋದು ಇಂಚ ಪಂಡದ್ದು ನೀರು ಒಂಜಿ ಬರ್ತದೆ. ಓಕೆ ಗೈಸ್, ಏನಿತ್ತ ಈ ಒಂದು ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆಗಿತ್ತು ಒಂದು ಲೈಕ್ ಮಾಡ್ಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಅಂತಂದರೆ ಸಬ್ಸ್ಕ್ರೈಬ್ನ ಮಾಡ್ಲಿ, ಅಂಚನೆ ಕಮೆಂಟ್ ಮಾಡ್ತಾರೆ ಇದ್ರೆ ಕಮೆಂಟ್ನ ಮಾಡ್ಲಿ. ಓಕೆ ಏನಿತ್ತ ವಿಡಿಯೋನು ಇಡೇ ಏನು ಮಾಡ್ತಂದ್ರೆ ಓಕೆ ಟೇಕ್ ಕೇರ್ ಬಾಯ್.